ಸ್ಕ್ರಾಚ್ ಬಾಟಲ್ಸ್ ಕೂಡ ಬಂದಿದೆ. ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಎಂಗುಲಿತ್ತೆ ಪಿದಾಡಿ ಎಂಗುಲಿತ್ತೆ ನನ್ನ ಉಚ್ಚಿಲ ಬೋರಂಡು ಉಚ್ಚಿಲ ಪೋದು ಬಕಾಲ್ ತೊಡ್ದು ಇಲ್ಲ ಪೋಡು ಬಂದು ಎಂಗುಲಿತ್ತೆ ಆನ್ ದ ವೇ ಪೋಂದುಲ ಉಚ್ಚಿಲದ ದಸರಾಗ ಕುಡ್ಲದಗಲಿಗ ಕುದ್ರೊಳ್ಳಿದ ಒಂಜಿ ದಸರಾ ಬಂದಾಂಡ ನಮಕ್ ಉಡುಪಿದಗಲಿಗ ಉಚ್ಚಿಲದ ದಸರಾ ಬಾರಿ ಗಮ್ಮತ್ತಿಂದು ಪನ್ನೊಲಿ ಇಂಚ ಪೊಂಜಿ 2-3 ವರ್ಷದಿಂಚಿ ಅಂಚ ಎಂಕಲ್ನಿ ಮಾತ ಕುದ್ರೊಳ್ಳಿದ ದಸರಾ ಮಾತ ದೂರ ಆಪುಂಡು. ಅಂಚ ಎಂಕಲೆಗ್ ಉಚ್ಚಿಲದ ದಸರಾನೆ ಎಂಕಲೆ ಮಸ್ತ್ ಕೈತಲು ಬಯ್ಯಡೆಂತು ಪೋಪಿನ ಒಂತೆ ಲೈಟಿಂಗ್ ಮಾತ ತೂವರೆ ಶೋಕು ಮಧ್ಯಾಹ್ನಡ್ ಮಾತ ಸೆಕೆಕ್ ಪೋಪಿನ ಇರ್ದು ಬಯ್ಯಡ್ ಇಂಚ ಲೈಟಿಂಗ್ ದೊಟ್ಟುಗು ತೂವೊಂದು ಪೋರೆ ಬಾರಿ ಲಾಯ್ಕಿಂದು ಪನೊಲಿ ಒಂತೆ ದಾದನಗ ಟ್ರಾಫಿಕ್ ಮಸ್ತ್ ಮುಲ್ಪ ಟ್ರಾಫಿಕ್ ಆವೊಂದುಂಡು. ಕಾಪುಡ್ದು ಪಸಿನ ನಮ್ಮ ಉಚ್ಚಿಲ ಪಡುಬಿದ್ರೆ ಮುಟಲ ಫುಲ್ ರೋಡು ಲೈಟಿಂಗ್ ಇಂದೆ ಪನೊಲಿ ಕಲರ್ ಕಲರ್ ಲೈಟಿಂಗ್ ಬೇತೆ ಬೇತೆ ಡಿಸೈನ್ ದ ಲೈಟಿಂಗ್ ಮಾತ ತೂಪಿನನೆ ಒಂಜಿ ಪೊರ್ಲು ನಂದು ಪನೊಲಿ ಅಂಚ ಉಡುಪಿದಗುಲಾದ ಎಂಕಲೆ ಒಂಜಿ ಏನ ಅದೃಷ್ಟ ಇಂದು ಪನೊಲಿ ಒಂದುಲ ಒಂಜಿ ತೂಪಿನ. ಈ ಒಂಜಿ ವಿಡಿಯೋನು ಫುಲ್ಲು ತೂದು ವಾಚ್ ಮಲ್ಪಲೆ ಈ ಒಂಜಿ ಉಚ್ಚಿಲ ದಸರಾಗ ಏನ ಮಾತ ಉಂಡು. ಉಡುಪಿದಾಗುಲೆ ಗಾಂಡಲ ಬರ್ರೆಗ್ ಆಪುಂಡು ಬೊಕ ಹೆಚ್ಚಿ ದೂರ ದೂರದಾಗಲೆಗ್ ತೂವರೆ ತಿಕ್ಕೊಜ್ಜಿ ಏಕೋಸ್ಕರ ಈ ಒಂಜಿ ವಿಡಿಯೋನು ಶೇರ್ ಮಲ್ತೀನಿ ನಾನು. ಅಂಚನೆ ನೆಟ್ ಎಡ್ಡೆ ವಸ್ತು ಪ್ರದರ್ಶನ ಅಂಚನೆ ತೂಪಿನಂಚಿನ ಮಸ್ತ್ ಉಂಡು ಲೈಟಿಂಗ್ ಮಾತ. ಅಂಚ ಈ ವಿಡಿಯೋನು ಅಲ್ಪ ಸ್ಕಿಪ್ ಮಲ್ಪೊಡ್ಚಿ ಫುಲ್ ತೂಲೆ. ಈ ಒಂಜಿ ಉಚ್ಚಿಲ ದಸರಾದ ತೂಲೆಗೆ ಒಂಜಿ ಲೈಟಿಂಗ್ ಏತ್ ಶೋಕು ಮಲ್ದೆರ್ ನಮ್ಮ ಲೈಟಿಂಗ್ ತೂವನಗ ಈ ಮೈಸೂರುದ ದಸರಾ ಎನ್ನುಂಡು ಅಂಚನೆ ಲೈಟಿಂಗ್ ಮಲ್ತಂದು ಬೈದೆರ್. ಅಂಚ ಈ ಒಂಜಿ ವಿಡಿಯೋಡು ನಿಗಲಿಗ್ ಒರಿಜಿನಲ್ ಸೌಂಡ್ ಮ್ಯೂಟ್ ಮಲ್ದೆರ್ ಆಯ್ ಪನ್ನಗ ದಾಂಡಿಯ ಮೂಲು ಗೊಬ್ಬೊಂದುಲ್ಲೆರ್. ಈ ಒಂಜಿ ದೇವಸ್ಥಾನಡ್ ದಿನಕ್ಕೊಂಜಿ ಪ್ರೋಗ್ರಾಮ್ ಆವೊಂದುಪ್ಪುಂಡು ಕುಣಿತ ಭಜನೆ ಅತಡ ದಾಂಡಿಯ ಬೊಕ ಬೇತೆ ಬೇತೆ ಪ್ರೋಗ್ರಾಮ್ ಮಾತ ಮಲ್ಪುವೆರ್. ಅಂಚ ಇನಿ ದಾಂಡಿಯ ಅವು ಲೈಕ್ ಫಿಲ್ಮ್ದ ಸಾಂಗ್ ಪಾಡ್ದೆರ್ ಹಿಂದಿದ ಅಂಚ ಅವು ಸಾಂಗ್ ನಮಕ್ ಯೂಟ್ಯೂಬ್ಡ್ ಅವೈಲೇಬಲ್ ಇಜ್ಜಿ. ಅಂಚನೆ ಒಂಜಿ ಲೈಟಿಂಗ್ ಪೂರ ತುಲು ಏತ್ ಶೋಕು ಮಲ್ದೆರ್ ಒಂಜಿ ಲೈಟಿಂಗ್ ತೂವರೆಗ್ ನಮಕ್ ಏತ್ ಖುಷಿ ಆಪುಂಡ ಐತ ಪಿರವುಡು ಈ ಲೈಟಿಂಗ್ ದಾಗಲ್ ನಮತ ಮಸ್ತ್ ಎಫರ್ಟ್ ಲೊಪ್ಪುಂಡು ಮಸ್ತ್ ಲಾಯ್ಕ್ ಡಿಸೈನ್ ಪೂರ ಮಲ್ದೆರ್. ಒಂದೇ ಒಂಜಿ ತೂಪಿನ ಬಾರಿ ನೆಟ್ ತೂವರೆಗೆ ಮಸ್ತ್ ಉಂಡು ಈ ಒಂಜಿ ಉಚ್ಚಿಲ ದಸರಾಡ್. ಎಂಕುಲಿತ್ತೆ ದೇವಸ್ಥಾನದ ಉಲೇ ಪೋರೆಗಿಂದು ದೇವಸ್ಥಾನದ ಉಲೇ ಇಡ್ಲ ಮಸ್ತ್ ಸಾಲು ಸಾಲು ಜನ ಮಸ್ತ್ ಸಾಲುಂಡು.
ಅಂಚ ಈ ಒಂಜಿ ಉಚ್ಚಿಲ ಮಹಾಲಕ್ಷ್ಮಿ ದೇವಸ್ಥಾನದ ಒಂಜಿ ದುಂಬು ಎಂಚ ಎತ್ತುಂಡು ಪಂಡ ಮಸ್ತ್ ಎಲ್ಲಿಯ ದೇವಸ್ಥಾನ. ಯಾನ್ ಒಂಜಿ ಅಕ್ಕನ ಮದಿಮೆಗ್ ಬೈದಿತ್ತೆ ಅಂಚ ಮಸ್ತ್ ಕಿಂಜ ದೇವಸ್ಥಾನ. ನೆತ್ತ ದೇವಸ್ಥಾನ ಉಲಾಯಿಡೆ ಮದಿಮೆ ಪೂರ ಮಲ್ತ ಆವೊಂದಿತ್ತುಂಡು. ಅಂಚೆತಿ ಏತ್ ಮಲ್ಲ ಮಲ್ತ್ ಕಟುದೆರ್ ಪಂಡ ಒಬ್ಬ ಒಂಜಿ ದೇವಸ್ಥಾನ ತೂವರೆಗ್ ರಡ್ಡ್ ಕಣ್ಲ ಯಾವುಜಿ. ಅಂಚನೆ ಉಲಾಯಿಡ್ ಕೆತ್ತ ದಿನಂಚಿನ ಕೆತ್ತನೆಲ ಬಾರಿ ಎಡ್ಡೆ. ಅಂಚನೆ ಮೀನುದ ಮಾತ ಚಿತ್ರಲುಲ್ಲಾಯಿಡ್ ಕೆತ್ತನೆಡ್ ಅಂಚನೆ ನೆಟ್ಟಿ ಅನ್ನ ಒರಿಜಿನಲ್ ಸೌಂಡ್ ದೇತುಂಡಲ ನಿಗಲೆಗ್ ಮಸ್ತ್ ಕಿರಿಕಿರಿ ಆತುದು. ದಾಯೆ ಪನ್ನಗ 4 ಮೇಟ್ಲ ಫಂಕ್ಷನ್ ಇಂದೆ ಲೆಕ್ಕ 4 ಮೇಟ್ಲ ಸೌಂಡೇ ಇಂಚಿಡ್ ನೆಟೆ ದಾಂಡಿಯದ ಸೌಂಡ್ ಅಂಚಿಡ್ ಸ್ಟೇಜ್ ಪ್ರೋಗ್ರಾಮು ಮಾತೆಲ್ಲ ಮಿಕ್ಸ್ ಅಪ್ ಆತುಂಡು. ಅಂಚ ನಿಗಲೆಗ್ಲ ಒಂಥರ ಸೌಂಡ್ ಆತು. ಅಲ್ಪ ಪೋದು ನಮ್ಮ ಉಂತುಂಡ ಆಂಡಲ ಆತು ಗೊತ್ತಾಪುಜಿ. ಅಂಚನೆ ಮೂಲು ಪಿದಾಯಿಡ್ ತೂಲೆಗ್ ಏತ್ ಒಂಜಿ ಪೂರ ಕೆತ್ತನೆಲು ಮಾತ ಮಲ್ದೆರ್. ಒಂಜೊಂಜಿ ನಮ್ಮ ಮಹಾಭಾರತ ರಾಮಾಯಣದ ಒಂಜೊಂಜಿ ಸ್ಟೋರಿ ಮಾತ ನೆಟ್ಟ್ ಉಂಡು. ರಾಮಾಯಣದ ನೆಪ್ಪು ನೆಟ್ಟ್ ರಾಮನ ಒಂಜಿ ಕತೆ. ರಾಮೆ ಉಂದು ಲಂಕೆಗೆ ಎಂಚ ಉಂದಾಯಿನಿ ಅವು ಮಾತ ಸ್ಟೋರಿಲೆಲ್ಲ ನೆಟ್ಟ್ ಈ ಒಂಜಿ ಕೆತ್ತನೆಡ್. ನನೊರ ಪುರ್ಸೋತುಡು ಬತ್ತುಂಡವರ ನೆತ್ತ ಫುಲ್ಲು ವೀಡಿಯೋ ಮಲ್ಪರೆ ಉಂಡು ಒಂಜೊಂಜಿ ನೆತ್ತ ಕೆತ್ತನೆದ. ಉಂದು ಟೈಮ್ ಆಯ್ಜೆಂಕ್ ಎಂಕಲೆಗ್ ಈ ಒಂಜಿ ರಶ್ಡ್ ವೀಡಿಯೋ ಜಾಸ್ತಿ ಮಲ್ಪರೆ ಆತುಜಿ. ಆಂಡ ನಿಗಲೆ ತೂವನನೆ ಗೊತ್ತಾಪುಂಡು ಏತ್ ಶೋಕ್ ಒಂಜಿ ಕೆತ್ತುದೆರ್ ಪಂಡ ಶಿಲ್ಪಿನಗುಲು. ನಿಜವಾದುಲ ಒಂಜಿ ತೂಪಿನನೆ ಒಂಜಿ ಖುಷಿ. ಎಂಕುಲಿತೆ ದೇವಸ್ಥಾನದ ಉಲೇ ಪೋದು ಬೊಕ ಪಿದೆ ದ್ವಾರದಲ್ಪ ಚಪ್ಪಲ್ನ ದೀದಿತ್ತ ಅಂಚ ಚಪ್ಪಲ್ ಪಾಡೊಂದಿತ್ತೆ ಉಲಾಯಿಡ್ ವಸ್ತು ಪ್ರದರ್ಶನ ಬಂಚ ಪಿದೆ ಮಾತ ಸುತ್ತುಂಡ ಕಾಲಿಕಾಡ್ ಗಲೀಜ್ ಆಪುಂಡು. ದಾಯೆ ಪನ್ನಗ ಅಲ್ಪ ಅಲ್ಪ ಒಬ್ಬಿದೀದ್ ಜನಕುಲು ಬೊಕ ಅಲ್ಪ ಮಾತ ತೂವರೆಗ್ ಏನಲ ಪೋಡ್ ಪಂದಾಂಡ ಚಪ್ಪಲೆ ಪಾಡಾಪುಂಡು. ಉಲಾಯಿ ಪೋಪುನ ಮಾತ್ರ ಚಪ್ಪಲ್ನ ನಮಗೆ ಎಪ್ಪೊಡಾಪುಂಡು. ಐಕೋಸ್ಕರ ಚಪ್ಪಲ್ ಪಾಡ್ದೆ ಪೋಯಿನಿ. ಪೋಯಿಸಲ ಅಂಚನೆ ಈ ಬರ್ಸಡ್ ಪಿಚಿ ಪಿಚಿ ಆದ್ ಕೆಸರಡ್ ಮಾತ ದೊಂಕುದು ಇಡೀ ಕಾರ್ ಕೆಸರೆ. ಅಂಚನೆ ಮೂಲು ಕೆರೆಟ್ ತುಲಿಗ್ ಈಶ್ವರನ ಒಂಜಿ ಪ್ರತಿಮೆನ ಮೂಲು ದೀದ್ ಮೂಲು ನೀರ್ ಬೂರ್ಲಕ ಮಲ್ದೆರ್ ಬಾರಿ ಶೋಕು. ಒಂದ್ ಈ ಸಲ ಮಲ್ದಿನಿ, ಪೋಯಿಸಲ ಇತ್ತು ಜಿಂಚಿನ ಒಂಜಿ ದೃಶ್ಯ ತೂವರೆಗಂತೂ ಬಾರಿ ಶೋಕು ತೋಜುಂಡು. ಇತ್ತೆ ವಸ್ತು ಪ್ರದರ್ಶನದ ಉಲೈ ಪೋತ ತೂಲೆ ನೆಟೆ ವಾವ ನಮ್ದ ವಸ್ತು ಪ್ರದರ್ಶನ ಮಾತ ದೀತೆರ್ ಎಂತೂ ತೂವರೆಗೆ ಅಂತೇತು ಖುಷಿ ಆಪುಂಡ. ಬಟ್ ಅಗಲ್ನ ಎಫರ್ಟ್ ಆಯ್ತು ಡಬಲ್ ಒಪ್ಪುಂಡು. ಎಂತು ತೂವರೆಗೆ ಎಂತು ಮಸ್ತ್ ಖುಷಿ ಆಪುಂಡು. ನಿಗಲೆಗ್ಲ ಯಾನ್ ಈ ಒಂಜಿ ವೀಡಿಯೋ ಶೇರ್ ಮಲ್ತಂದಲೆ ಅಂಚಾದ ಈ ಒಂಜಿ ವೀಡಿಯೋನು ತೂಲೆ ಸ್ಕಿಪ್ ಮಲ್ಪಂದೆ ತೂಲೆ ನಿಗಲೆಗ್ ಮಸ್ತ್ ಖುಷಿ ಆಪುಂಡು. ಒಂದು ತೀರತೆ ಮೀನ್ದೊಂದು ತಿಮಿಂಗಿಳ ಡಾಲ್ಫಿನ್ ದ ಡಕ್ ಸ್ಕ್ರಾಚ್ ಬಾಟಲ್ಸ್ ಪೂರ ಬಾಟಲ್ ಇದೆಯಲ್ಲ ಒಂದು ಡಬ್ಬೆ ಕಸದಿಂದ ರಸ ಗಾರ್ಡನ್ದಲ್ಲಿ ಕೂಡ
ಕಾಟಿಗೆ ಬಳ ಈತ ಕುഞ്ഞോಡು ಎಂಚಿ ಮಾಡಬಾರ್ದು ಮರ್ದಬಾರ್ದು ಕಂಪೋಸ್ಟ್ ಮಾಡುವಿರಂದೆ ಮತ್ತೆ ನಮ್ಮ ನೆಟ್ಟು ದಿಕ್ಕು ಅವಳು 200 ರೂಪಾಯ ಅಭಿಮಾನಿಗಳು ಎಂಚಿನ ಮಲ್ದಿರತ್ತೆ ಗಿಡೊಟ್ಟು ಸಾರು ಸಿಗ್ನಲ್ ಅಮ್ಮ ಕೋಲಿ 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 ಐಕಿಯ ಒಂದು ಕಿಲೋ ಹೊಸದ ಒಂದು ನಾ ಮಾಡೋಣ ಅವಳ ಪಿಂಚೆ भातों खाई बोलपू जाओ
ಪಾಲಿಶ್ ಮಾಡ್ತಾರೆ ಏನು ಒಂದು ಒಂದು ಪೂರ ಊರ್ತಾರೆ ಅದು ಆಡಿಡ್ದು ಬರ್ಕೊಂಡು ಹಂಚಿಡ್ತಾರೆ ಹಂಚಿ ಬಂದು ಮೋಡಿ ಮಾಡ್ತೀವಿ ಎಂಕುಲು ವಸ್ತು ಪ್ರದರ್ಶನದ ತೂದಾಯಿ ಬೊಕ್ಕ ಮೂಲು ಹಾಲಡ್ ಬರೀಟ್ ನವದುರ್ಗೆನ ಪ್ರತಿಮೆಲ ದೀತೆರ್ ನವದುರ್ಗೆನ ನವ ಅವತಾರದ ಅಂಚನೆ ಬಾಲರಾಮನ ನಮ್ಮ ಅಯೋಧ್ಯದ ಬಾಲರಾಮನ ಪ್ರತಿಮೆಲ ಉಂದೆನ್ ಮಾತ ಎಲೆಂಜಿ ನೆಕ್ ಲಾಸ್ಟ್ ದಾನಿ ನೀರುಗ್ ಪಾಡ್ವೆರ್. ಇತ್ತೆಂಕುಲು ನವದುರ್ಗೆನ್ ತೂವರೆ ಎಂದು ಪೋದು ಇತ್ತೆಂಕುಲು ಮುಲ್ತೊರ್ದು ಪಿದಡಿಯ ಬರ್ಸ ಎಂದು ಪನ್ಪಿನೆ ಬೊಡ್ಚಿ ಕೊಡೆಲ ಕನದ ಜೆಂಕುಲು ಪಿರಿ ಪಿರಿ ಬರ್ಸಡಂತೆ ಮಂಡೆ ಮಾತ ಚಂಡೆ ಆತ ನನ್ನ ಇಲ್ಲಾಗ ಪೋಪಿನಿ. ಒಂದು ಉಚ್ಚಿರ ಮಹಾಲಕ್ಷ್ಮೀ ದೇವಿನ ಒಂಜಿ ವಿಡಿಯೋ ನಿಗಲಟ್ಟುಗು ಒಂಜಿ ಶೇರ್ ಮಲ್ತೀನಿ. ಬಟ್ ಒಂದು ಯಾನ್ಗೆ ಇದಿನಂಚಿನ ವಿಡಿಯೋ ಅತ್ತು ಅಂಚನೆ ಮಹಾಲಕ್ಷ್ಮೀ ದೇವಿ ಮಾತೆರೆಲ್ಲ ಎಡ್ಡೆ ಮಲ್ಪಡು ನವರಾತ್ರಿದ ನವದುರ್ಗೆಯರ ಮಾತೆರೆಗ್ಲ ಆಯುಷ್ಯ ಆರೋಗ್ಯ ಕೊಡ್ದು ಎನ್ನಿನಂಚಿನ ಇಷ್ಟಾರ್ಥನ ಮಾತ ಸಿದ್ಧಿ ಮಲ್ಪೊಡೆಂದು ಏನೊಂದು ಯಾನು ಎನಿತ ಒಂಜಿ ಎನ್ನ ಈ ಒಂಜಿ ವಿಡಿಯೋನು ಯಾನು ಇಡೆಗ್ ಮುಗಿತಂದುಲ್ಲೆ. ಎನ್ನ ವಿಡಿಯೋ ನಿಗಳಿಗೆ ಇಷ್ಟ ಅಂಡ ದಯದೀದು ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಸುರುದು ಉಪಿನಗುಲಾಂಡ ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ ಮಾತೆರೆಗ್ಲ ಎಡ್ಡೆಪ್ಪುಲು ಪನಂದು ಈ ಒಂಜಿ ವಿಡಿಯೋನು ಮುಗಿತಂದುಲ್ಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಅದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್. ಬೈ ಬಾಯ್.